ಪಾಡು ಸೋಪ್ ಅಂತ ಪಾಡು ಹಾಂ. Hi friends, welcome back to my YouTube channel. ಇಂಚೊಲ್ಲಾರ್ ಮಾತೆರ್ಲ ಸೌಕ್ಯಲಾರ್ ಪಂದ ನೀನು ಏರ್ಪುರೇನ ಚಾನಲ್ನ ನಲ್ಲ ಸಬ್ಸ್ಕ್ರೈಬ್ ಮಲ್ತಿಜಾರ ಸಬ್ಸ್ಕ್ರೈಬ್ ಮಲ್ತ್ಲೆ ಪನ್ನೊಂದು ಇನ್ನಿತ ವೀಡಿಯೋ ಶುರು ಮಂತಂದಿಲ್ಲ. ಇನ್ನಿ ಪರ್ಬ ಲಾಸ್ಟ್ ಡೇ ಐತೆ ಅಂಚ ಜಿಯಾನ್ ರಂಗೋಲಿ ಪಾಡೋದಿಲ್ಲ ತಜಪ್ಪ ಮಾತೆರ್ಲ ರಂಗೋಲಿ ಪಾಡುವರಿಗೆ ಕಾಯಿಗಳ ರಂಗೋಲಿ ಮಾಡೋದಿದೆ. ದೈಕೋಸ್ಕರ ಎಲ್ಲ ಪಿದೈಕುಲು ಮಲ್ಪೊನ್ ಪಾಪ ಬರ್ಪೂಜಿ ಮಲ್ಪರ ಅಂಡಲ ಮಲ್ತೊಂದಿಲ್ಲೆ ಮಾತೆ ಜನ ಇಲ್ಲ ಪೊನ್ನು ಮಲ್ತಂಡ ಎನ್ನೆಲ್ಲಡೆ ಎನ್ನ ಮಗೆ ಮಲ್ತಂಡ ಮಸ್ತ್ ಖುಷಿ ಆಪುಂಡು. ಅಟ್ಲೀಸ್ಟ್ ರಂಗೋಲಿ ಪಾಠ ಟ್ರೈ ಮಲ್ತೊಂದಿಲ್ಲ ಆಯ್ತಾ ಬಂದೆ. ಅಪ್ಪ ಏನ ಮಲ್ಪ ನೀರು ಜಿಯನ್ನ ರಂಗೋಲಿ ಪಾಡ್ದ ಅಂಡ ಇತ್ತೆ ಸುಸುರು ಬತ್ತಿ ಇಟ್ಕೊಂತಲೆ ಚಿಕ್ಕೊಲ್ಲೆ ಚಿಕ್ಕೊಲ್ಲೆ ಇರ್ತಿದ್ದೇನ ಅಂಚ ಜಿಯಾ ಸುಸುರು ಬತ್ತಿ ಬಿಡೊಂದಿಲ್ಲೆ ದಾದ ಪಂಡ ಆಯ್ತ ಬರಿತ ಜೋಕುಲು ಪೂರ ಪಟಾಕಿ ಬಿಡಪ್ಪುನ ಅವಾಡು ಸುಸುರು ಬತ್ತಿ ಬಿಡ್ಪುನ ತೀಯಂಡ ಆಯಲ ಮಲ್ಪುನೊಂದು ಅಂಚ ಎಲ್ಲ ಮೈತನ ಬೇಯ್ದಿರತ್ತೆ ಅಂಚ ಎಡ್ಡೆ ಆಯ್ತಂಡು ಜಿಯಾನೆಲ್ಲ ಖುಷಿ ಆಯ್ತಂಡು. ಗೊಬ್ಬರ ಅವಾಡು ಸುಸುರು ಬತ್ತಿ ಬಿಡ್ನಾಗಲೇ ತೊಂಬತ್ತು ಚಿಕ್ಕ ಬಲೆ ಚಿಕ್ಕ ಬಲೆ ಚಿಕ್ಕ ಬಲೆ ಪನೊಂದು ಏರಂಡಲ ಬತ್ತನ ಖುಷಿ ಆಪುನತೆ ಜೋಕುಲೆಗ್ ಲಂಚೆನೆ ನಮ್ಮ ಮಕ್ಕಳ ಅಂಚೆನೆ ಖುಷಿ ಆಪುಂಡು. ಏರ್ಲ ಇಲ್ಲ ಬತ್ತೆ ನೀರು ಪೂರ ಬಂದು ಅಂಚ ಆತಿಗೆ ನಕಲ್ಲ ಕೋಡೆ ಪೋಯಿರು ರಾತ್ರಿ ಬೊಕ್ಕೈನ ಪಂಡ. ಈ ವರ್ಷದ ಪರ್ಬ ಮುಗ್ಗಿನಿ ಇನ್ನಿಕ್ ಲಾಸ್ಟ್ ಇನಿ ನೆಟ್ಟೆ ದಾದ ಪಂದ್ ಬೇರು ಬಾವುಜಿಗೆ ಎನ್ನು ಬಾವುಜಿ ನಾನು ಬರೆತೇರು ನೆಟ್ಟೆ ಬಾವು ಬೀಜಿಗೆ ಎಂಚಿನ ರಕ್ಷಾಬಂಧನ ಪೂರ ಪಲಾಯನಕಲು ತಂಗಡಿನಕ್ಲೆ ಗಿಫ್ಟ್ ಕೊರೆಪ್ಪಣದೆ ಇನ್ನಿ ಎಂಚ ಪಂಡ ತಂಗಡಿನಕ್ಲ ಪಲಾಯನಕ್ಲೆ ಗಿಫ್ಟ್ ಕೊರ್ರ ಪಲಾಯನಕಲ್ ತಂಗಡಿನಕ್ಲೆ ಗಿಫ್ಟ್ ಕೊರ್ರಾಗೆ ತಂಗಡಿತ್ತನ ಅಂಚ ಪುರ ಎಂಚನ ಎಂಚನಾಗೆ ಅವು ನಮ್ಮನ ಪುರಟ್ಟು ಮರಟಿದಕ್ಲು ಪುರ ಫೇರತೆ ಅಕ್ಲೇನ ಅಂಚನೆಟದಕ್ಲು ಪೂರ ಪೋತಿ ಅಕಲ್ನಕಲ ಪಲಾಯನ ಇಲ್ಲಡೆ ಅತ್ತನ ಪಲ್ಲೆ ತಂಗಡಿನಿಲ್ಲಡೆ ಪೂರ ಬರೊಂದಿಲ್ಲ. ನಮ್ಮ ಪ್ರೌ ಸೆಲೆಬ್ರೇಷನ್ ಮಲ್ಪುಜತೆ ನಮ್ಮ ಒಂಜಿ ದೀಪ ಪೂರ ದೀಪ ಎಲ್ಲ ಏನ ತಿಬ್ಬಿಲ ಕೊರ್ತ ದೀತೆ ಅಂಚ ಜಿಯಾನ್ ತಲಿ ಓ ಜಿಯಾನ್ ಹಾಂ ಅಂಚೆನೆ ಪತ್ರಿ ಆಂಡ್ ಪರ್ಬ ಇನಿ ಕಾಂಡ್ ಅಪ್ಪೋ పొడిగెలుండు పొడిగెలు ఆపుండు ಜಿಯಾನ್ ಬಿಡ್ಪಾಯಿನಿ ಜಿಯಾನ್ಲ ಜಿಯಾನ ಫ್ರೆಂಡ್ ಹಾಕಲ್ಲ ಒಂದೆರಡು ಮೂರು ಜನ ಫೋನ್ ಬತ್ತಿತ್ತ ಅಂಚ ಪಿಲವು ಅಕ್ಕಲು ಬರೀತೀನಿ ಬಾವು ಜಿಗಿತಾಗೆ ಮುಕ್ಕಲ್ನ ಮುರಂದನೆ ರಂಗೋಲಿ ಉಂಡು. ಎಂಕ್ಲೆಗ್ ಒಂಜಿ ಗಿಫ್ಟ್ ಲ ತಿಕ್ಕುದುಂಡು ಗಿಫ್ಟ್ ದಾದ ಪಂಡ ಗೋಲ್ಡ್ದ ಅಂಗಡಿ ಪುರಿಪುಂಡು ಮುಲ್ಪ ಪರ್ಬದಪ್ಪ ಪೂರ ಗಿಫ್ಟ್ ಕೊರ್ಪೇರು ದಾದ ಗಿಫ್ಟ್ ಪಂಡ ದಾದ ಪಂಡ ಅಲ್ಲೇ ಉಂಡು ಚಾಪುರ ನಮ್ಮ ಬಿಚ್ಚಪುರ ಬರಿಯಾರ ಮೈತು ದೀಪತ್ತು ಬೆಚ್ಚ ನೀರು ಆವಡು ಚಾ ಆವಡು ಅಂಚ ನೀರು ಪೂರ ಮೈತು ದೀವಲಿ ನೆಟ್ಟು ಅಂಚಿತ ತಿಕ್ಕದೆ ಇಟ್ಟೆ ಕೂಡ ಕಪ್ಪುಲ ಕೊಡ್ತೇವೆ ಹೆಚ್ಚಿನ ಅಂಶ ಚಾ ಮೈತಿ ಇಪ್ಪು ನಾನು ಇಪ್ಪು ಕಪ್ ಕೊಡ್ತಿರ್ತಲೆ ಎರಡು ಕಪ್ ಕೊಡ್ತೇವೆ ಒಂಜಿ ರೀತಿದ ಅಂಚ ಎಂಕಲ್ ನಲ್ಪದ ಅಂಗಡದಕ್ಕೆಲ್ಲ ಲೆಕ್ಕದ ಒಂದು ಗಿಫ್ಟ್ ಕೊಡ್ತೀನಿ ಅಂಚ ನೆಟ್ ಬೊಂಬಾಯಿಡ್ ಪೂರ ಹೆಚ್ಚ ಏರ್ ಪೂರ ಹೆಚ್ಚ ಬಂಗಾರದ ಅಂಗಡಿ ಪೋಪೇರು ಹೆಚ್ಚ ಪಂಡ ಒಂಜಿ ಅಂಗಡಿ ಪೂರ ಪೋಪತಿ ಇತ್ತೆ ನಮ್ಮ ಒಂಜಿ ಕಡೆಕ್ಕೆ ತೆಂಕುಲ್ನೆ ಇಡೀ ಅಂಗಡಿ ಬಂಗಾರದ ತೊಂದರೆ ಹೆಚ್ಚ ಪೋಪುನು ಪುದರಿನ ಪಂಡ ಯಶ್ ಜಶೋದ ಪಂದ್ ಅಡೆ ಎಂಕುಲು ಪೋಪ ಏರ್ಪಲ ಬಂಗಾರದ ಅಂಚ ಅಲ್ತಾಕಲ್ ಎಂಕ್ಲೆ ಪನ್ಪು ಗಿಫ್ಟ್ ಕೊರ್ಪುನು ಎಂಕುಲು ಮಾತ್ರ ಅತ್ತಿಗೆ ನಾಕಲ್ ಪೂರ ಬತ್ತೆರಂಡ ಅಡೆಗೆ ಪೋಪುನು ಹೆಚ್ಚ ಆ ಎಡ್ಡೆ ಅಪ್ಪುಂಡು ಬಂಗಾರ ಪೂರ ಪಂದು ಅಂಚ ಹಾಂ ಹಾಂ ಇಂಕೆಲ್ಲ ಪಕ್ಕಿದ ಗೂಡ್ಲ ಕ್ಲೀನ್ ಆಂಡತಿಲೆ ದಾದನ್ ಗೊತ್ತಿಜ್ಜಿ ಐತ ಸುಯಿ ಪೂರ ಪೋಂದುಂಡು ಪಕ್ಕಿದ ಒಂಜಿ ಪಕ್ಕಿದ ಸರಿ ಆಂಡು ಚಿಕ್ಕಾಗಲ ಜಿಯಾನಗಲ ತಪ್ಪು ಆ ಚಿಕ್ಕ ಪೋಪೇರಿಗೆ ಆತ ಬೊಂಪಿರ ಕೆಲಸದಡೆ ಆ ಬೊರ್ಚೆ ಬೋಪುನು ಬೊರ್ಚಿ ಈರ್ಲ ಪೋಲೆ ಅಂದ ಪಂಡ ಚಿಕ್ಕನ್ ಉಟ್ಟುಡು ಈರ್ಲ ಹೋಗುತ್ತಾರೆ ಪಾಡು ಚಿಕ್ಕ ಪಾಡು ಬೊರ್ಚ ಪಂಡ ಚಿಕ್ಕ ಪಾಡು ಚಿಕ್ಕಲ್ಲಿ ಈರ್ಲ ಪೋಬುಜಾರು ದಯ ಚಿಕ್ಕ ಪಾಡು ಬೊರ್ಚಿ ನಾನಿಗಿತ್ತ ಚಿಕ್ಕ ಪೋಪನ್ ಬೊರ್ಚಿಂದ the ಚಿಕ್ಕಲ ಪೋಪನ್ ಬೊರ್ಚಿ ಯಾಲ್ನ ಪೋಪು ಜಿಂದ ಇತ್ತೆ ಚಿಕ್ಕ ಪೋನಾಗರಂತ ಇಪ್ಪು ಬುಲ್ಪಾಟಿಗೆ ಜಿಯನ್ನ ಪಂಡ ಜೋಕ್ಲೆಗೆ ಜಿಯರ್ಲಿ ಹಿಂಗಡೆ ಖುಷಿಲ ಹಾಕೊಂಡು ಬೊಕ್ಕ ಚಿಕ್ಕ ಚಿಕ್ಕ ಪಂಡ ಮಸ್ತ್ ಇಷ್ಟ ಆಗ ಅಂಚ ಅಪ್ಪಂಡ ಒಟ್ಟಿಗೆ ಪೂರ ಗೊಬ್ಬರ ಪೂರ ಹಾಪುಣತೆ ಅಂಚ ನಾನು ಎಲ್ಲ ಇಪ್ಪು ಬುಲ್ಪಾರ ಎಲ್ಲ ಪಿದಾಡ್ನಾಗರು ಇಪ್ಪು ಬುಲ್ಪಾರ ಈಗ ಅಲ್ಲ ಪಾರ ಎಲ್ಲಿ ಚಿಕ್ಕಲ ಪೋಪನ್ ಬೊರ್ಚಿ ಯಾಲ ಹೋಗಿ ಅಂಚ ಚಿಕ್ಕ ಕುಲ್ಲಾಡ ಪಂಡ ಚಿಕ್ಕ ಕುಲ್ಲಾಡು ಪಲ್ಲೆ ಚಿಕ್ಕ ಕುಲ್ಲೆ ಪಲ್ಲೆ ಚಿಕ್ಕ ಕುಲ್ಲೆ ಕುಲ್ಲು ಜರಿಗೆ ಇರು ಮಸ್ತಿ ಮಲ್ಪುವರಿಗೆ ಇರು ಮಸ್ತಿ ಮಲ್ಪುವರಿಗೆ ಅಪ್ಪೋ ಮಸ್ತಿ ಮಲ್ಪುಜಾರಟ ಅಲ್ಲ ಜಿಯಾನ್ ಮಸ್ತಿ ಮಲ್ಪುಜಿಗೆ ಚಿಕ್ಕ ಕುಲ್ಲೋಡು ನಿತ್ತನ್ನ ಮಸ್ತಿ ಮಲ್ಪುಜಾರ ಅಪ್ಪೋ ಟಿವಿಗೆ ಪೂರ ಬೂರುಂಡು ಜಿಯಾನ್ ನಕಲ್ ಕೋಡೆದ ಒರಿದಿನ ಪೂರ ಪಟಾಕಿ ಉಂಡು ಐನೂರ ಮುಗಿಪ್ಪುಗ ಬಂದು ಇದೆ ಪೂರ ಸುಸುರ್ಬತ್ತಿ ಪೂರ ಚಾಲ್ದಿದ್ದೇರಿ ಜಿನ್ನಕ್ಲೆ ನಿದ್ರೆ ಬರಂದ್ರೆ ಅರ್ಜನಕ್ಕೂ ಮೆಗ್ಗೆ ಆಗಲ ಫಲ ಆಗಲ ಇತ್ತೆ ನಿಯಾನ್ ನಡೆ ಪೋದು ನಿಯಾನ್ ಅನ್ಪೋದಲೆ ತಾಗ್ತೇನೆ ಬಲ ಪಟಾಕಿ ಕುಡಪ್ಪುಗ ಸುಸುರ್ಬತ್ತಿ ಬುಡ್ಕ ಬಂದು ಅಂಚ ಅವರ ಮುಗಿಪ್ಪುಗ ಅಂದ ಆಸೆ ಪುನತೆ ಜೋಕ್ಲೇಗಿಲ್ಲ ನನ್ನ ಬರ್ಪಿ ವರ್ಷದ ಇದಕ್ಕೋಸ್ಕರ ತಜಪ್ಪ ರಂಗೋಲಿ ಮಲ್ಪಡ್ತಲೆ ಆಣತ ಪರ್ಬ ಮುಗ್ಗಿನತ ಈ ಸರ್ತಿ ನೆಮ್ಮದಿ ಆಣತಿತ್ತ ನಿದ್ರೆ ಬರುವತ ನನ್ನ ಪಟಾಕಿ ಪೂರ ಮುಗ್ಗಿಬೋಕ ನನ್ನ ಸ್ಕೂಲ್ ಶುರು ಆಪ್ ನನ್ನ ಸ್ಕೂಲ್ ಅಕ್ಲಿರ್ಲಿಕ್ಕೆ ಜನ ಇಟ್ಟ ಆಂಡಲ್ಪ ಅಲ್ಲ ದೋಪ ದೋಪ ದೇವ್ ಅಲ್ಲ ಬಾಲ ಅಲ್ಲ ಅಲ್ವಾ ವೈಫೈ ಉಂಟಲ್ಲ ನಾನೇ ಪನ್ನೆಲ್ಲ ನೆಕ್ಸ್ಟ್ ಇಯರ್